ನೀರಿಗೂ ಬಾರಿ ಬರಬತ್ತಿ ನೀಡಿದವರ ಒಡಿಪುದ ನಾಗರಿಕರು ಕಪ್ಪೆಗೂ ಮದ್ಮೆ ಮಲ್ತದು ವರುಣ ದೇವಡ ನಟ್ಟೊಂದೆರ ಒಡಿಪು ಜಿಲ್ಲೆಡು ನೀರಿಗೂ ಬರಬತ್ತಿನವು ಬೇಗ ಪರಿಹಾರ ಆವುಡು ಬರ್ಸ ಬರುಡು ಒಂದು ವರುಣ ದೇವರಡ ನಟ್ಟೊಂದು ಒಡಿಪುದ ನಾಗರಿಕರು ಕಿದಿಯೂರು ಹೋಟೆಲ್ದ ಗಾಡಿಲೇನು ಉಂತವನ ಅಂಗಣುಡು ಕಪ್ಪೆಲೆಗೂ ಮದ್ವೆ ನಡಪಾಯಿರ ಸಾಮಾಜಿಕ ಕಾರ್ಯಕರ್ತರು ನಿತ್ಯಾನಂದ ಉಲಕಾಡ್ ಒಡಿಪು ಜಿಲ್ಲಾ ನಾಗರಿಕ ಸಮಿತಿ ಟ್ರಸ್ಟ್ ಪಂಚರತ್ನ ಸೇವಾ ಟ್ರಸ್ಟ್ ಒಟ್ಟಾದ ವರ್ಷ ಪುದರ್ದ ಪುಣ್ಣು ಕಪ್ಪೆ ಬೊಕ ವರುಣ್ ಪುದರ್ದ ಆಣ ಕಪ್ಪೆಗೂ ಮಂಡುಕಾ ಕಲ್ಯಾಣೋತ್ಸವನು ಸಾರ್ವಜನಿಕರನ್ನ ಎದುರುಡು ಸಾತ್ರಗೂ ಸರಿಯಾದ ನಡಪಾಯಿರ ಸರ್ ಕಳಶ ಬರ್ತಾರೆ